हाय यान मल्लिका यानी नी ಒಂಜಿ ವಿಡಿಯೋ ಮಲ್ತೊಂದುಲ್ಲೆ ಅವು ಎಂಕಲ ಒಂಜಿ ನೀ ಆಟಿದ ದಿನದ ಒಂಜಿ ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲ ಐತ ಬಗ್ಗೆ ವಿಡಿಯೋ ಮಲ್ತೊಂದುಲ್ಲೆ ಎಂಕುಲು ಪೋಯ್ ವರ್ಷದಿಂಚಿ ಶುರು ಮಲ್ತೀನಿ ಆಟಿದ ದಿನ ಸೆಲೆಬ್ರೇಟ್ ಮಲ್ಪರೆ ಪೋಯ್ ವರ್ಷ ಆಟಿದ ಕೂಟ ಬಂದು ಸೆಲೆಬ್ರೇಟ್ ಮಂದ ಈ ಸರ್ತಿ ಆಟಿದ ಗಮ್ಮತ್ತು ಬಂದು ಸೆಲೆಬ್ರೇಟ್ ಮಲ್ಪರೆ ಪೂರ ಪ್ರಿಪ್ರೇಷನ್ ಆವೊಂದುಂಡು ಎಂಕಲ ರೆಡಿ ಆವೊಂದುಲ್ಲ ಎಂಕುಲು ಮಲ್ಪರೆಗ್ ಒರಿ ಒಂಜಿ ಐಟಮ್ ಮಲ್ತದು ಕನ್ಪಿನಿ ಪಂದು ಪಂಡ ಮಾತೆರೆಗ್ಲೊಂಜಿ ಪಂಡ ಎಂಕಲ ಗಾರ್ಡನ್ ಗ್ರೂಪ್ ಉಂಡು ನಿಗಲ್ ನಾನು ದುಂಬೆ ಶೇರ್ ಮಂದಿತ್ತೆ ಪೋಯ್ ವರ್ಷದ ದೆಟ್ ವಿಡಿಯೋಡು ಅಂಚ ಮಾತೆರ್ಲ ಈ ಸರ್ತಿಲ ಮಲ್ಪುಗ ಪನ್ಪನೊಂದುಲ್ಲೆರ್ ಪೋಯ್ ವರ್ಷ ಎಂಕುಲು ಪ್ರಿಯ ನಿಲ್ಲಡ್ ಸೆಲೆಬ್ರೇಟ್ ಮಂದ ಈ ಸರ್ತಿ ನಳಿನಿ ಅಂಟಿ ನಿಲ್ಲಡ್ ಸೆಲೆಬ್ರೇಟ್ ಮಲ್ತೊಂದುಲ್ಲೆ ಎಂಕುಲು ಅಂಚ ಮಾತೆರ್ಲ ಎಂಕುಲು ಒಟ್ಟಾಪಿನ ಎಂಕಲ ಒಂಜಿ 30 ಮೆಂಬರ್ ಉಲ್ಲ ಈ ಗ್ರೂಪುಡು ಜೋಕುಲು ಮಲ್ಲಗುಲು ಪ್ರಾಯದಗುಲು ಪೂರ ಒಟ್ಟಾದು ಅಂಚ ಮಾತೆರೆ ಎಂಕುಲು ಒಟ್ಟಾದು ಇನ್ನಿ ಸೆಲೆಬ್ರೇಟ್ ಮಲ್ಪೊಡು ಬಂದು ಪೂರ ರೆಡಿ ಆಯ್ತು ಆ್ಯಕ್ಚುಲಿ ಒಂದು ಮಸ್ತ್ ದಿನ ದುಂಬೆ ಸೆಲೆಬ್ರೇಟ್ ಮಲ್ಪೊಡು ಬಂದು ಪೂರ ಜನ ರೆಡಿ ಆದಿತ್ತೇರು ಎಂಕುಲು ಇತ್ತು ಜಾ ಯಾನ್ಲೆನ್ ಅಕ್ಕಲ ಚದ ಎಂಕಲಗೋಸ್ಕರ ಒಂದು ಇದು ದಿನಗಳು ಪಿರ ಮಲ್ತೀನಿ ಚಾಗಲೆಗಿಲ್ಲ ಥ್ಯಾಂಕ್ಸ್ ಐಕ್ ಮರಣಿ ಮಲ್ಪೊಡು ಬಂದಿತ್ತೇರು ಅಂಡ ಮಲ್ದಿತ್ತು ಚೆರಕುಲು ಅಂಡ ಎಂಕಲಂತೆ ಪ್ರಾಬ್ಲಮ್ ಇತ್ತು ಬಂದು ಲೇಟ್ ಮಲ್ತೇರು ಆಗುಲ್ಲ ಎಂಕಲೆಗ್ಲ ಅವಾಗ ಎಂಕುಲು ಬಂದಿತ್ತು ನಿಗುಲು ಮಲ್ಪಲೆ ಎಂಕಲ್ದಲ್ಲ ಅದು ಇಂಟ್ರೆಸ್ಟ್ ಇಜ್ಜಿ ಬಂದು ಅಂಡ ಎಂಕುಲು ಬನ್ನ ಮುಟ್ಟ ಕಾದಿರಕುಲು ಇನ್ನಿ ಎಂಕುಲು ಸೆಲೆಬ್ರೇಟ್ ಮಲ್ತೊಂದುಲ್ಲ ಕೆಲವೊಂಜಿ ಎಂಕುಲು ಆಟಿದ ತಿಂಡಿ ತಿನಸು ಏನುಂಡು ಅವೆಲ್ಲ ಮಲ್ಪುವ ಮಾತೆರು ಬೊಕನೆಗೆಲ್ಲ ಇತ್ತೆ ಸೌಂಡ್ ಕೇಂದಿಪ್ಪು ಎಂಕಲ ಬಿಲ್ಡಿಂಗ್ ಬೇಲ ಒಂದುಂಡ ಅವು ಎದತ್ತುಂಡಲ್ಲ ಏನು ಎದ್ದಾಗ ವೀಡಿಯೋ ಕುಲ್ಲು ಜಾಸ್ತಿ ಎದ ಸೌಂಡ್ ಕೇನು ಚೂರು ಇಗ್ನೋರ್ ಮಲ್ಪಲೆ ನಿಕುಲು ಎಲ್ಲ ಎತ್ತುಂದು ಕಾಪುನು ಓ ಟೈಮ್ ಒಂದು ಎಕ್ಕಡ ದಿಂಚಿ ಕಾತೆ ಅಂಡಲ್ಲಿ ಇತ್ತೆಲ್ಲ ಐತೆ ನವಜ್ ಬರೊಂದುಂಡು ಮಲ್ಲೆಚ್ಚಿ ಅರ್ಥ ಮಲ್ತೊನರೇನು ಎನ್ನಿಗುಲು ಅಂಚ ಎಂಕಲ್ನ ಈ ಸರ್ತ 2022 ಸೆಲೆಬ್ರೇಷನ್ ಅಂಚ ಯಾನ್ಲ ಒಂಜಿ 2-3 ರೆಸಿಪಿ ಎಂಕುಲು ಒಟ್ಟಾದ ಮಲ್ತೊಂದುಲ್ಲ ಮಾತೆರ್ಲ ಅಗಲಗಲ ಇಲ್ಲಡು ಒಂಜೊಂಜಿ ರೆಸಿಪಿ ಮಲ್ತು ಕನ್ಪ ಪಂತೇರು ಅಂಚ ಸೆಲೆಬ್ರೇಟ್ ಮಲ್ಪುನು ಇತ್ತೆ ಎಂಕ್ ಏನ್ ಮಲ್ಪುನ ರೆಸಿಪಿ ಪೂರ ಎಂಕೆ ಮಲ್ಪೋಡು ಹಾಕೊಂಡಿದ್ದೆ ಅಕ್ಕ ಆಫೀಸ್ ಪೋತಿನ ಹೆಸರು ಅದು ಅಲ್ಲಿ ಬನ್ನ ಮುಟ್ಟ ಏನು ರೆಡಿ ಮಲ್ಪೆ ಪಕ್ಕ ಅಲ್ಲಿ ಬೇಗ ಬರ್ಪೆ ಬಂತಲು ಅಲ್ಲಿ ಬತ್ತಿ ಬೊಕ್ಕ ಎಂಕುಲು ಕೂಡ ಏನೆಲ್ಲ ಒರಿ ದಿನ ಅಂಚಿನ ಇತ್ತಂಡ ಮಲ್ಪುನ್ ಬಂದು ಅಂಚ ಬೊಕ್ಕ ಪಂಡೈತೆ ಪೋಯ್ ವರ್ಷಲ ಮಸ್ತ್ ಗಮ್ಮತ್ ಆತನ ಪ್ರಿಯ ನಿಲ್ಲಡ್ ಸೆಲೆಬ್ರೇಟ್ ಮಲ್ದಿನ ಅಂಚ ಈ ಸರ್ತಿ ಎಂಕುಲು ನಳಿನಿ ಅಂಟಿ ನಿಲ್ಲಡ್ ಮಲ್ಪೊಂದುಲ್ಲ ಜೋಕುಲ್ಲೆರು ಸುಮಾರು ಜೋಕುಲ್ ನೊಟ್ಟುಲ ಮಸ್ತ್ ಗಮ್ಮತ್ ಮಲ್ಪೊಡು ಬಂದು ಪಂಡ ಆಟಿದ ತಿಂಗುಲು ಮಸ್ತ್ ಬಂಗದ ತಿಂಗುಲ್ಗೆ ದುಂಬುದ ಕಾಲಡು ಅಂಡ ಇತ್ತೆ ದೇವರನ ದಯಟ್ ಉನ್ಪಿನ ತಿನ್ನೆಗ್ದಲ್ಲ ಬಂಗ ಇಜ್ಜಿ ಬಂಗ ಇಪ್ಪು ಆರೋಗ್ಯ ಸರಿದ ಅಂತ ಒಂಚಿ ಮಸ್ತ್ ಜನ ಕಂಚ ಇಪ್ಪು ಅಂಡ ಆಟಿ ತಿಂಗುಲ್ದ ಬಗ್ಗೆ ಜಾಸ್ತಿ ಎಂಕ್ ಮಾಹಿತಿ ಗೊತ್ತಿಚ್ಚಿ ದುಂಬು ಪೂರ ಊರುಡಿಕಿಂಜಿ ಒಂಜಿ ಪನೊಂದಿತ್ತಿನ ಮಾತ್ರ ಎಂಕಲೆ ಗೊತ್ತು ಎನ್ನ ಅಜ್ಜಿನಗುಲು ಪೂರ ಪನೊಂದಿತ್ತೆರು ಆಟಿ ಮಸ್ತ್ ಬಂಗದ ತಿಂಗುಲ್ಗೆ ಅಂಚ ಇಂಚ ಪುರಾನು ಆತ ಜಾಸ್ತಿ ಎಂಕ್ ಮಾಹಿತಿ ಗೊತ್ತಿಚ್ಚಿ ಗೊತ್ತಂತೀನಿ ನಾನು ಹಿಂಗೆ ಗೊತ್ತುಂಡಿಂದ ಪನ್ರೆ ಎಂಕ್ ಇಷ್ಟ ಇಚ್ಚಿ ಅಂಚ ಇತ್ತೆ ತುಕ ಏನ ಪೂರ ಮಲ್ಪುನು ಏರ್ ಪೂರ ಏನೇನ ಮಲ್ತು ಕನ್ಪೇರು ಎಂಚಿನ ರೆಸಿಪಿ ಇಪ್ಪುಂಡು ಪೂರ ಎನ್ನಿಗಲಟ್ಟು ಶೇರ್ ಮಲ್ಪೆ ಎನ್ನ ರೆಸಿಪಿಲ ಶೇರ್ ಮಲ್ಪೆ ಎನ್ನ ರೆಸಿಪಿ ಇಂಚ ಅದನ್ನು ಇಲ್ಲಟ್ಟು ಫೋನಲ್ಲಿ ನಿಗಲಟ್ಟು ಶೇರ್ ಮಲ್ಪೊಡು ಬಂದುಲ್ಲೆ ತುಕ ಒಂಜಿ ಇಂಚ ವಿಡಿಯೋ ಮಲ್ಪೊಡು ಒಂದಿಲ್ಲ ಒಂಜಿ ಪ್ರಿಪ್ರೇಷನ್ ಮಲ್ಪುನ ವಿಡಿಯೋ ಮಲ್ಪೊಡು ಒಂಜಿ ಐತನೇ ಬ್ಲಾಗ್ ಬೇತನೆ ಮಲ್ಪೊಡು ಬಂದಿಲ್ಲ ತುಕ ಒಂಚ ಆಪುಂಡು ಬಂದು ಒಂದು ಫಸ್ಟ್ ವಿಡಿಯೋ ಬರ್ರಲೆಯ ಅವು ವಿಡಿಯೋ ಫಸ್ಟ್ ಬರ್ರಲೆಯವು वो वीडियो बर्पुंड आमेಲೆ निगल तूले पक्के मस्त सपोर्ट मल्पले एक्चुअली तेंक निगल मस्त बंड मस्त इंक निगल सपोर्ट बोडे रिक्वेस्ट मल्पोनु इंग मस्त सपोर्ट मल्पले एन्न वीडियो शेर मल्पले ಏರ್ सब्सक्राइब मल्पंदे तू ಒಂದಿಲ್ಲರ ಅಗುಲು ಮಾತಿರ್ಲ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಕ್ಕ ಲೈಕ್ ಮಲ್ಪಲೆ ಪಕ್ಕ ಏನ ಲೈಟ್ ಹೆಚ್ಚಿ ಕಮ್ಮಿ ಇತ್ತು ನಿಂಗೆ ಕಮೆಂಟ್ ಮಲ್ತು ಪನ್ಲೆ ಅನ್ನ ಪಲ್ಲನಿಗಲ ಒಂಜಿ ಪನ್ಪೆ ಕಮೆಂಟ್ ಮಲ್ಪಲೆ ಬಂದು ಇಂಗ್ ಕಮೆಂಟ್ಲ ಮಸ್ತ್ ಬರ್ಪುಜಿ ಏನಲ್ಲ ಇತ್ತಂಡ ಎನ್ನಡ ಏನೋ ತಿದ್ದನ್ವೆ ಹಂಚ ಎನ್ನಿಗಲ್ಡ ಅವಳ ಒಂಜಿ ಇಕ್ಕೆನ್ನು ಬೊಕ್ಕ ತುಕ ನಾನು ಇತ್ತೇನೆ ರೆಸಿಪಿ ಪೂರ ಮಲ್ಪರೆ ರೆಡಿ ಮಲ್ಪೆ ಟಕ್ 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 ಆವೊಂದು ಹಿಂಗೆ ಮಸ್ತ್ ಇರಿಟೇಡ್ ಆಪಿನಿ ಎಕ್ಕಡದಿಂಚ ಆವೊಂದಿತ್ತು ನಾನು ಒಂಚೂರು ಕಮ್ಮಿ ಅನ್ಬಂದೇನು ವೀಡಿಯೋ ಚಾಲು ಮಾಡ್ತೀನಿ ಅಂಡ ಇತ್ತೆ ಎಲ್ಲ ಆವೊಂದುಂಡು ಕೂಡ ಎನ್ನಾಡು ಒಂಜಿ ಮೈಕ್ ಉಂಡು ಆ ಮೈಕ್ ಇಡಲ್ಲ ಅಂಚೆನೆ ಅವು ಮಸ್ತ್ ಕಾಸ್ಟ್ಲಿ ಇದತ್ತು ಅಜ್ಜದ ಅವು ಏನು ಯೂಸ್ ಮಲ್ತಿಡಲ್ಲ ಒಂಜಿ ಮಲ್ತಿದಿಡಲ್ಲ ಒಂಜಿ ಆವಾಜ್ ಬಿದ್ದ ಬರ್ಪುಂಡಾಯ್ತು ತುಕ ನಿಗಲ ಪೂರ ಸಪೋರ್ಟ್ ಇತ್ತಂಡ ಎಡ್ಡೆ ಮೈಕ್ಗೆ ತೊಂದು ಬೊಕ್ಕ ಆವಾಜ್ ಬರಂದಿಲ್ಲಕ್ಕ ವೀಡಿಯೋ ಮಲ್ಪರೆ ಟ್ರೈ ಮಲ್ಪುವೇನು ತುಕ ಇತ್ತೇನು ರೆಸಿಪಿ ಪೂರ ಮಲ್ಪರೆ ರೆಡಿ ಮಲ್ಪೆ ಅಂಚನೆ ಇನಿ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಉಲ್ಲೆರ್ ಪಂಡ ಎಂಕಲ ಗ್ರೂಪ್ ಮೆಂಬರೇ
ಪೋಯ್ ವರ್ಷದ ಬ್ಲಾಗ್ಡ್ ಇತ್ತು ಜರಗುಲು ಈ ಸರ್ತಿ ಬರ್ಪಿನಿ ಯಾನ್ಲ ಫಸ್ಟ್ 2.5 ವರ್ಷದ ಬೊಕ ಯಾನ್ಲ ಸುರು ತುಪಿನಿ ಅಲ್ಲೇನ ಪೊಣ್ಣುಂದು ಅಂತೆನ್ಗಲೆ ಪಂಡೆ ಏರ್ ಬಂದು ಪೊಣ್ಣತ್ತಿತ್ತು ಅಲ್ಲಿ ಪೊರ್ಂಜೋವು ಆಂಡ 2.5 ವರ್ಷ ಅಂಡ್ ಅಲ್ಲೇ ಮೀಟ ಬಂದೆ ಏನೆಂಕ್ ತಿಕ್ಕೋಲು ಪಂಡ ಬರ್ಪೆ ಬಂದಿತ್ತಲು ಅಲ್ಲೇ ಪಂತೀನಿ ಫಸ್ಟ್ ನಮ್ಮರ ಪೂರ ಒಟ್ಟಾದೊಂಜಿ ಗೆಟ್ ಟುಗೆದರ್ ಲೆಕ್ಕ ಮಲ್ಪುಗ ಬಂದು ಅಂಚ ಎಂಕುಲು ಬೊಕ್ಕ ಊರುಡು ಅಂತ ದಿನ ಇತ್ತ ಅಂಚ ಎಂಕುಲು ಬುಡ್ಚಿ ಪಂಡ ನಿಗುಲ್ ಮಲ್ಪುಲೆ ಬಂದ ಅಂಡ ಬುಡ್ಚಿ ನಿಗುಲ್ ಬನ್ನ ಮುಟ್ಟ ಎಂಕುಲು ಕಾಪು ಬಂದಾಗಲು ಎಂಕಲಿಗೋಸ್ಕರ ಕಾದೇರು ಅಂಚತ್ತು ಕಾಲೆನ್ನ ಮೀಟ್ ಮಲ್ಪ ವ್ಯಾನಿಗಳ ಒಟ್ಟಗು ಮಸ್ತ್ ದೂರ ಹೊಡೆದು ಬೈತೀನಿ ಅಲ್ಲಿ ಅಂಡ ಮತ್ತೆ ಮುಲುಲ್ಲು ನಿಗುಲ್ ಏರ್ ಬಂದು ಕಾತೊಂದಿಪ್ಪಲೆ ಕಾಲು ಏರ್ ಬಂದು ನಿಗಲಿಗೆ ತೋಜಾವೇನು ಇತ್ತೆ ಸಾರಿ ಪೂರ ಪಾಡ್ದು ಅನ್ ರೆಡಿ ಆಯೆ ಬೊಕ್ಕ ಇನ್ನು ಅಕ್ಕಲ ರೆಡಿ ಆಯ್ಲು ಶ್ರೇಯೆಲ್ಲ ರೆಡಿ ಆಯ್ಲು ಇಂಗೆಲ್ಲ ರೆಸಿಪಿಲ ಪೂರ ಮಲ್ತದಾಂಡು ಗಂಟೆ 7 ಒಂದು ಬತ್ತುಂಡು ಇತ್ತೆ ಇಂಕುಲು ಅಂಟಿನಿಲ್ಲಾಗು ಪಿದಡೊಂದುಲ್ಲ ಪಿದಡ್ದು ಅವ್ಲು ಪೂರ ಎಂಚಿನ ಪೂರ ಮಲ್ದೇರು ಏನ ಪತ್ತೊಂಬೈದೇರು ಪೂರ ಅವ್ಲು ಪೊಕ್ಕಿನ ನಿಗಲಿಗೆ ತೋಜಾವೆ ಇತ್ತೆ ಪಿದಡ್ಗನ ಮಾಡಿಗು ಇತ್ತೆ ಇಂಕುಲು ಪಿದಡಿಯ ಅಂಟಿನಿಲ್ಲಾಗು ಜೋರು ಬರ್ಸ ಒಂಜಿ ಕಡೆ ಇಟ್ಟು ಸಾರಿ ಪತ್ತುನ ಒಂಜಿ ಕಡೆ ಇಟ್ಟು ರೆಸಿಪಿ ಪೂರ ಮಲ್ತ್ಕಂದಿ ಪತ್ತ ಒಂಜಿ ಕಡೆ ಇಟ್ಟು ಮೊಬೈಲ್ ಪತ್ತುನ ಕೊಡೆ ಪತ್ತುನ ಗೊತ್ತಾವಂದಿತ್ತು ಅಂಚಲ ಬರ್ಸ ಬತ್ತುಂಡು ಅಂಡಲ ಚಂಡಿ ಒಂದು ಅಂಟಿನಡೆ ಬತ್ತ ಅಂಟಿನಡೆಗೆ ಬಂದಾಗ ಅನಿತಕ್ಕನ ಗುಲ್ಲ ಬೈದಿತ್ತರು ಪ್ರಿಯಲ ಅನಿತಕ್ಕಾಗುಲ್ ಮತ್ತೆ ದೂರೊಡ್ದೆ ಬರ್ಪಿನ ಗುಲ್ಲ ಅಂಡಲಾಗುಲ್ ಬೈದರು ಚೆನ್ನ ನಿಶಾಲ ಬೈದಲು ವೆಸ್ಟಡ್ ಬರೋಡಲೆಗ ಅಲ್ಲ ಬೆತ್ತಲು ಬೇಗನೆ ಬೊಕ್ಕ ಎಂಕಲಗೆ ಬರ್ಸ ಬರೋಂದಿತ್ತಂಡಲ ಪೂರ ಕೋಲ್ಡ್ ಡ್ರಿಂಕ್ಸ್ ಕೊರ್ದಿತ್ತೆರ ಅಂಟಿ ರೇಖಾ ಮಾತೆರೆಗ್ಲ ಕೂಲ್ ಡ್ರಿಂಕ್ಸ್ ಕಂತು ಕೊರೊಂದಿತ್ತಲು ಚೆನ್ನ ಇಶು ಪೂರಗಲ ಕೊಡೆ ಕೊನ್ನೋದು ದೀಪಿನ ಪೂರ ಕೆಲಸ ಅಲ್ನ ಚಲೀನ ಅಂಟಿಲ ಬತ್ತಿರು ಬೇಗ ಟೈಮ್ ಡೇ ಬೈದಿತ್ತಿರ್ಲಿನ ಅಂಟಿಲ ಮಾತೆರು ಒರಿಯೊರಿಯೇ ಬರ್ರೆ ಸುರು ಮಲ್ತೆರು ಕೊಂಚ ಫ್ಯಾಮಿಲಿದ ಫಂಕ್ಷನ್ದ ಲೆಕ್ಕನೆ ಮಾತೆಲ್ಲ ಎಡ್ಡೆಡು ಒಂದು ಮಲ್ದೇರು ಅಂಚದ ಮಸ್ತ್ ಖುಷಿಲಾತಂಡು ಕಲೆ ಎಂಕಲ ಕೊಡೆ ಬೈದಿನಗಲ್ಲ ನನ್ನ ಬತ್ತಿನಗಲ ಕೊಡಂತಾವು ಬರ್ಸ ಆತು ಜೋರಿತ್ತಂಡು ఏదో చాలా ఉండు ಬರ್ಸ ಜೋರಿತ್ತನಲ್ಲ ಜ್ಯೋತಿ ಅಂದೆರಡಿದ್ದು ಬೈದಲ್ಲವೇ ಖುಷಿ ಜ್ಯೋತಿ ಬರ್ಪುಜಿ ಪಂದೆಂಕಲೆ ಸುಳ್ಳು ಪಂದಿತ್ತಿನ ಅಂಡ ಬೊಕ್ಕ ಬೈದಲು ಬರ್ಸ ಎತ್ ಜೋರಿತ್ತುಂಡಲ್ಲ ಬೊಕ್ಕ ಸುಜಾತಕ್ಕಲಂಚನೆ ಆರು ಬರ್ಸ ಬನ್ನಗನೆ ಬತ್ತಿರು ಪಂದ್ ಡ್ರೆಸ್ ಪಾಡೊಂದು ಬತ್ತದ ಪೂರ ಏನ ರೆಸಿಪಿ ಮಲ್ದೇರ ಏನು ಪತ್ತೊಂದು ಬತ್ತಿರು ಬೊಕ್ಕ ಒಂಜಿ 10 ನಿಮಿಷದಲ್ಲೇ ಸೀರೆ ತೂತದ ಬೈದೇರು ನಿಖುಲ್ ಪೂರ ಸೀರೆ ತೂತು ರೆಡಿ ಆತರ ಪಂಡ್ರೆ ಫಟಕ್ಕ ಸೀರೆ ತೂತೊಂದುಲ ಬೈದೇರಾರು ತೂಲೆ ವಿಡಿಯೋ ಲಾಸ್ಟ್ ಮುಟ್ಟದ ಗೊತ್ತಾಪುಂಡು ಬಲ ಇದೆ ಅದೇ ಗೊತ್ತಾಪುಂಡು ಲೇಡೀಸ್ ಪೂರ ಜನ ಎಲ್ಲ ಹೆಚ್ಚಾದ ಸಾರಿ ಪಾಡ್ದು ಬೈತಾರೆ ಮಂಜು ಜ್ಯೋತಿ ಬೊಕ್ಕ ನಿಶಾ ಪಾಡ್ದು ದೇಕ್ ಪಂಡಾಗುಲು ಬರ್ಸೋಗು ಪಿದೇಡ್ ಬರೋಡ್ತೀನಿ ಟ್ರೈನ್ ಪೂರ ಬನ್ನ ಬಂಗಾಪುಂಡು ಬಂದು ಪಾಡ್ಜರು ಚೊಲೆಗುಲು ಬರ್ಪಿನಗುಲು ಇತ್ತು ಜರ ಅಂಡಲ್ಲ ಬೈದಿರ ಅವು ಮಸ್ತ್ ಖುಷಿ ಬರ್ಸ ಬತ್ತನ ಬರ್ಪುಜಿ ಪಂತಿನಗುಲು ಬೈದಿರು ಗ್ರೂಪ್ದ ಪೂರ ಮೆಂಬರ್ಸ್ ಇತ್ತಿರು ಬೊಕ್ಕ ಗೀತಕ್ಕ ಸುಪ್ರಿಯ ಎಲ್ಲ ರೆಡಿ ಅವನ್ ಬತ್ತಿರು ಅಗುಲಗುಲ್ ಮಲ್ದಿನ ರೆಸಿಪಿನ್ ಪತ್ತೊಂದು
ದಯಕ್ಕಲ ಬತ್ತಿರು ಮಂಜು ಪ್ರಾಪ್ತಿ ಪ್ರಜ್ಞಾ ಪೂರ ಜನ ಬತ್ತಿರು ಮಗಲಿ ಅತಿಥಿ ಸತ್ಕಾರ ಅನಿದಕ್ಕನ ಎಂಕುಲು ಕೊರೋನಾಡ್ ದುಂಬು ಗೆಟ್ ಟುಗೆದರ್ ಮಲ್ತೊಂದಿತ್ತ ಮಾತೆರೆಂಚ ಒಟ್ಟದೊರಿರನೆ ಇಲ್ಲಾಡು ಬಂದು ಇತ್ತೆ ಮಾತ್ರ ಕೊರೋನಾ ಎಣ್ಣೆಡು ಬೊಕ್ಕ ಮಾತೆರ ಕಂಡೀಷನ್ ಒಂದು ಅಂಚಿಂಚ ಆತನು ಅಂಚದು ಉಂದು ಪಂಡ ಮಾತೆರೆ ಒಟ್ಟಾದ್ ಮಲ್ಪುನ ಒರಿಯಲ್ಲ ಮಿತ್ತೆ ಖರ್ಚಿ ಬುರುಚಿ ಅಂಚ ಇಂಕುಲು ಪೋಯ್ ವರ್ಷಲ ಇಂಚ ಮಲ್ದಿನ ಅಂಚ ಈ ಸರ್ತಿಲ ಇಂಚ ಮಲ್ತೊಂದಿಲ್ಲ ಮಾತೆರೆಗ್ಲ ಖುಷಿ ಆಪುಂಡು ಬೊಕ ಮಾತೆರ್ನಲ ಟೇಸ್ಟ್ ಮಲ್ಪರೆ ಆಪುಂಡು ಏರೇನು ಎಂಚ ಅಟ್ಟಿಲ್ ಮಲ್ಪೇರು ಬಂದಿಲ್ಲ ಐಕೋಸ್ಕರ ಎಂಕುಲು ಇಂಚ ಡಿಸೈಡ್ ಮಲ್ದಿನಿ ಬೊಕ ಇತ್ತೆ ಆಟಿದ ಕೂಟ ಆಟಿದ ಗಮ್ಮತ್ತು ಆಟಿಡ್ ಒಂಜಿ ದಿನ ಅಂಚ ಮಸ್ತ್ ಸೆಲೆಬ್ರೇಟ್ ಮಲ್ಪೇರು ಅಂಚನೆ ಆಚರಣೆ ಮಲ್ತೊಂದಿತ್ತಿನಾಗ ಎಂಕುಲ್ಲ ತುಕ ಎಂಕುಲ್ಲ ಇಂಚ ಮಲ್ಪಗ ಬಂದು ಪೋಯ್ ವರ್ಷ ಎನ್ನದು ಮಲ್ದಿನಿ ಪೋಯ್ ವರ್ಷ ನಟ್ಟು ಕೆಲವು ಮೆಂಬರ್ ಇತ್ತುಜೇರು ಮಸ್ತ್ ಜನ ಈ ಸರ್ತಿ ಜಾಸ್ತಿ ಉಳ್ಳೇರು ಏರ್ ಪೋಯ್ ವರ್ಷದ ವಿಡಿಯೋ ತುಚ್ಚರಗುಲು ಈ ವರ್ಷ ತೂಲ್ಯಾವೆನ ಈ ಸರ್ತಿ ಮಸ್ತ್ ಮೆಂಬರ್ ಜಾಸ್ತಿ ಉಳ್ಳೇರು ಚೆನ್ನೆ ಸುಜಾತಕ್ಕಲ ಇಲ್ಲ ಪೋದು ಸಾರಿ ಪಾಡೊಂದು ರೆಡಿ ಆವೊಂದು ಬತ್ತೇರು ಪೋಯ್ ವರ್ಷ ಒಂಜಿ ನೆಟ್ ಎಲೆಡ್ಮ ಜನ ಕಮ್ಮಿ ಇತ್ತೇರು ಅಗುಲು ಈ ಸರ್ತಿ ಉಳ್ಳೇರು ನೆಟ್ ದಿಶುಲ ಬೈದೊಲು ಅಲ್ಲಿ ಜಪಂಡಿತ್ತುಲು ಅಂಚದ ಅಲ್ಲಿ ಪೋಯ್ ವರ್ಷ ಇತ್ತು ಜೊಲು ರೇಖನಿಗುಲು ದುಂಬುತ ಬ್ಲಾಗ್ ಇಡ್ಲ ತೂತಾರೆ ರೇಖನ ಕಸಿನ್ ಸಿಸ್ಟರ್ ನಿಶಾ ಅಂಚನೆ ರೇಖನ ಅಮ್ಮ ಮೇರು ಬೇಬಿ ಆಂಟಿ ಎಂಕಲ ಫೇವ್ರೇಟ್ ಆಂಟಿ ಮೇರ್ಲಿ ಇತ್ತನಿಗೆ ಮಾತೆರ್ನ ಇಂಟ್ರೊಡ್ಯೂಸ್ ಮಲ್ಪೆ ಮೊಲ್ ದೀಕ್ಷಾ ಲೀನಾ ಆಂಟಿ ದಯಕ್ಕ ಬಕ್ಕ ಪ್ರಿಯಾ ದೀಪಾ ಆದಿ ಬೊಕ್ಕ ಸಾಕ್ಷಿ ಸುಜಾತಕ್ಕ ಸುಪ್ರಿಯಾ ಬೊಕ್ಕ ಸುದೇಶ್ ನಿಶಾ ಸಮೃದ್ಧ್ ಪ್ರೀಶಾ ಜಾನು ಆದ್ಯಾಲೆ ಬೊಕ್ಕ ವಹೀನ್ ಸುಪ್ರಿಯಾ ಬೆತೆ ಬೆತುಲ್ಲೇರು ಬೊಕ್ಕ ಅದ್ವಿಕಾ ನಳಿನಿ ಆಂಟಿ ಬೇಬಿ ಆಂಟಿ ಸೃಜನ್ ಅನ್ವಿತ್ ರೇಖಾ ಬೊಕ್ಕ ಶನಾಯನ ಮಮ್ಮಿ ಗೀತಕ್ಕ ಮಂಜು ಪ್ರಾಪ್ತಿ ಎನ್ನ ಅಕ್ಕ ತನುಜಾ ದಿಶಾ ಶ್ರೇಯಾ ಅನಿತಕ್ಕ ನೈಷಾ ಬೊಕ್ಕ ಜ್ಯೋತಿ ಬೊಕ್ಕ ನಿಗಲ್ ನೇರ್ಲ ಪರಿಚಯದಾಗುಲು ಇತ್ತೆರಡ ಎಂಕ್ ಕಮೆಂಟ್ ಮಲ್ಪಲೆ ನಿಗಲೆಗಾಗುಲು ಏನಾವಡು ಬಂದು ಜನ ಮಾತೆರೆನ್ನ ಕುಡೋರ ತೋಜ ಒಂದುಲ್ಲೆ ಏನೇನು ಇತ್ತನ್ ಪನ್ಪೆ ಫಸ್ಟ್ ಉಡಾರಿಗೆ ಐಡು ಬೊಕ್ಕ ಇಡ್ಲಿ ಉಡಾರಿಗೆ ಪಂಡ ಪೊಂಗಾರ್ದಿ ರೇಟ್ ಮಲ್ಪುನ ಇಡ್ಲಿ ದಾನೆ ಬಂದೋಡು ಇತ್ತೆ ಚಟ್ನಿ ತೋಜ ಒಂದುಲ್ಲೆನ್ ಅವು ಗೂಂಜಿ ಬೊಕ್ಕ ಕುಕ್ಕುದ ಆಟಿ ತಿಂಗಳು ಮಲ್ಪುನಾನಿ ಸ್ಪೆಷಲ್ ಉಂದು ಅಂಚನೆ ನುರ್ಗೆ ತುಪ್ಪುಲ ಬೊಕ್ಕ ಬೋಲೆ ನುರ್ಗೆಲ ಬೋಲೆಲ ಆಜಾದಿನ ಒಂದು ಕೋರಿಗಸಿ ಒಂದು ಕೊಲ್ಲ ತರುತ್ತ ಚಟ್ನಿ ಪೋಯ್ ವರ್ಷ ಮಸ್ತ್ ಜಂತ ಬಾಯ್ಡ್ ನೀರು ಬೈದನ್ಗೆ ಈ ಸರ್ತಿ ಏನೆಲ್ಲ ಬಾಯ್ಡ್ ನೀರು ಬತ್ತನ್ನ ಕಮೆಂಟ್ ಮಲ್ತ್ ಪನ್ಲೆ ವಿಡಿಯೋ ತೂದು ಒಂದು ತೌತೆ ಕೊದ್ದೆಲು ಪೋಯ್ ವರ್ಷಲ ಮಸ್ತ್ ಎಡ್ಡೆ ವ್ಯೂಸ್ ಇತ್ತು ಈ ಸರ್ತಿಲ ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ಪಲೆ ಮಾತೆರ್ಲ ವಿಡಿಯೋನ ಶೇರ್ ಮಲ್ಪಲೆ ಒಂದು ನೀರು ದೋಸೆ ಒಂದು ಉಪ್ಪಡ್ ಪಚ್ಚಿರು ಒಂದು ಕಜಾರಿತ ನುಪ್ಪು ಎಂಕಲೊಂದು ಸ್ಟಿಕ್ಕರ್ ಪತ್ತ ಹೊಡಿತ್ತು ಮಾತ್ರ ಎಂಕಲೆ ಬೊಕ್ಕ ಐಡಿಯಾ ಬತ್ತೀನಿ ಅದಾಗ ಫುಲ್ ಆದಿತ್ತು ಅಂಚದು ಸ್ಟಿಕ್ಕರ್ ಪೂರ ಪತ್ತಾದಿತ್ತು ಅಂಚ ಎಂಕ್ ಪನೋಡ ಹಾಪುಂಡು ಒಂದು ಚಿಕನ್ ಕಬಾಬ್
ಒಂದು ಪಾಯಸ ಸಾಬಕ್ಕಿ ಇವಾಗ ಪದಂಗಿ ಬೆಳೆದನು ತಿತ್ತಿ ಒಂದು ಪತ್ರೊಡೆ ಒಂದು ಆಟಿದ ಸ್ಪೆಷಲ್ ಒಂದು ಕುಡುತ ಚಟ್ನಿ ನೆಟ್ಟು ಕೆಲವು ಆಟಿದ ತಿಂಗಳು ಮಲ್ಪು ನಾನೇ ರೆಸಿಪಿ ಮಲ್ತುಂಡು ಕೆಲವಂತ ಚೇಂಜ್ ಉಂಡು ಒಂದು ರಾಯ್ತ ಒಂದು ಬಿರಿಯಾನಿ ಒಂದು ಒಂಜಿ ಪಿದೇಡ್ ಕಂದಿನ ವಸ್ತು ಬೊಕ ಪೂರ ಇಲ್ಲಾಡ್ ಮಲ್ದಿನ ಐಟಮ್ ಬಿರಿಯಾನಿ ಒಂಜಿ ಪಿದೇಡ್ದು ಕಂದಿನಿ ಒಂದು ಗೆಂಡದಡ್ಡೆ ಒಂದು ಮಾತ್ರ ಇಂಕ ಸೂಪರ್ ಆತನಿ ನಾನು ಆತಿನಿ ಏನು ಪನ್ಪೆ ಬೇತೆಗಳಿರಲಿ ಬೇಜಾರು ಮಲ್ಪಡ್ಜಿ ಗೆಂಡದಡ್ಡೆ ಭಾರಿ ಶೋಕ್ ಆತನಿ ಮಲ್ತು ಕಂದಿನರ್ನ ಒಂದು ಜಿಲೇಬಿ ಒಂದು ಸೇಮದಡ್ಡೆ ಸೇಮೈ ಪನ್ಪೇರು ಕೆಲವರು ಅವು ಒಂದು ಬಂಗುಡೆ ಗಸಿ ಒಂದು ಕೋರಿ ಸುಕ್ಕ ಮಾತೆರ್ನಲ ರೆಸಿಪಿ ಭಾರಿ ಒಂಜಿ ಟೇಸ್ಟ್ ಆದಿತ್ತು ಒಂದು ರೆಡ್ ಕೇಕ್ ಒಂಜಿ ಫ್ರೆಂಡ್ಶಿಪ್ ಡೇ ಇತ್ತುಂಡು ಸಂಡೆಗೆ ಬೊಕ್ಕ ಒಂಜಿ ಅಂಟಿನ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ದ ಅಂಚದು ಒಂದು ರೆಡ್ ಕೇಕ್ಲ ಇತ್ತುಂಡು ಏನು ಬಂದಿದೆ ಓಲೆ ನಾಳೆ 3 ವರ್ಷ ಬಕತಿದೆ ಎನಕ ದಡ್ಡರ ವರ್ಷ 3 ವರ್ಷ ರೆಡ್ ಫೋನ್ ಚಾಚು ಈ ಪೂರೆ ಎಂಕ ಫೋನ್ ಬಲ್ಬರೆಗ ಸದನ್ ಯಾಯ್ ಮಲ್ಬೆ ಫಸ್ಟ್ ಅಂಟಿನ ಬರ್ತ್ಡೇ ಸೆಲೆಬ್ರೇಷನ್ ಮಲ್ತ ಆ್ಯಡ್ ಬೊಕ್ಕ ಫ್ರೆಂಡ್ಶಿಪ್ ಡೇ ಇದೆಲ್ಲ ಕೇಕ್ ಕಟ್ ಮಲ್ತ ಎಂಕುಲು ದಿನ ಒಂದು ಮಲ್ದಿನ ಸಂಡೇ ಮಸ್ತ್ ಎಡ್ಡೆ ದಿನ ಇತ್ತಂಡು ಅಂಚದು ಫ್ರೆಂಡ್ಶಿಪ್ ಡೇ ಎಲ್ಲ ಇತ್ತಂಡು ಒಟ್ಟಿಗೆ ಸೆಲೆಬ್ರೇಟ್ ಮಲ್ತೀನಿ ಬೊಕೆನ್ನ ಪ್ರಜ್ಞಾ ಏರ್ ನೋಟ್ಲ ಮಿಕ್ಸ್ ಆಪೋಲಾಲು ಮಗಲ ಫಸ್ಟ್ ಟೈಮ್ ತುದು ಮಗಲ ಫ್ರೆಂಡ್ಶಿಪ್ ಮಲ್ತೊಂದುಲ್ಲ ಮಾತ ಜೋಕುಲ್ ನೊಟ್ಟುಗು ಫ್ರೆಂಡ್ ಲಂಗಲ ಕೈತದ ಏತ್ ಶೋಕುಡು ಪಾತಿರ್ನು ತುಲ್ಲಾಲು ಮಾತೆರೆ ನೊಟ್ಟುಗ್ಲ ಅಲ್ಲಿ ಮಿಕ್ಸ್ ಆಪೋಲು ನಳಿನಿ ಆಂಟಿ ಅನಿತಕ್ಕನ ಚಿಕ್ಕಮಾರು ಕಾಶ ಚಿಕ್ಕಮಾರು ಬೊಕ ಇಂಕುಲು ಮಾತೆರ್ಲ ಕೇಕ್ ಕಟ್ಟಾದು ಇಂಕುಲು ವೇಟ್ ಮಲ್ತೊಂದಿತ್ತ ಇಂಕಲ್ ಒಂಜಿ ಸ್ಪೆಷಲ್ ಗೆಸ್ಟ್ ಬರ್ರಿ ಇತ್ತೆರ್ ಜಗನ್ನಾಥ್ ಅಂಕಲ್ ಅರೆಗೋಸ್ಕರ ವೇಟ್ ಮಲ್ತೊಂದಿತ್ತ ಇಂಕುಲು ಇಂಕಲ್ನ ಗೆಸ್ಟ್ನ ಐತೆ ಗ್ರ್ಯಾಂಡ್ ಎಂಟ್ರಿ ಆಪುಂಡು ತುಲೆನಿಗುಲು ಪೂರ ಪೂರ ಕ್ಲಾಪ್ ಮಾಡೋಡು ಗೆಸ್ಟ್ ಬರ್ತೀನಿ ಮಾತೆಲ್ಲ ಒಣಸಿಗೆ ರೆಡಿ ಆಯ್ರು ಒಣಸ ಗಲಗಲಿಕ್ಕೆ ಓ ಪಸಂದ್ ಇತ್ತಂಡು ಅವನ್ ಪಾಡೊಂದು ತಿಂಡ್ರೆ ಇತ್ತಂಡು ಮಾತೆಲ್ಲ ಒಣಸ್ ಮಲ್ತೊಂದುರ್ಲಿರು ಯಾನ್ಲ ಒಣಸ್ ಮಲ್ತದು ಬರ್ಪೆ ಜೋಕುಲ್ನವರ ಒಣಸ್ ಆವಡು ಅಡ್ಬಕ್ಕ ಎಂಕುಲ್ಲ ಒಣಸ್ ಮಲ್ಪುವ ಬಗ್ಗೆ ಬಿಬಿ ಅಂಟಿಡ ರಡ್ಡ್ ಪಾತೆರ ಪಂಡ್ರೆ ಪಂಡೆ ಆರು ಬಾಲೆ ಪತ್ತೊಂದಿತ್ತೇರು ಅಂಚದ ಬೊಕ್ಕ ಆರು ಬಾಲೆಗೆ ಡಿಸ್ಟರ್ಬ್ ಆಪಿನ ಬೊಡ್ಚಿ ಬಂದು ದಯಕ್ಕ ಪಂಡರು ಯಾನ್ ರಡ್ಡ್ ಪಾತೆರ ಪನ್ಪೆ ಬಂದು ಕೇನ್ಲಾರು ಏನ ಪನ್ಪೇರು ಬಂದು ಕುಂಡಿ ಮಲ್ತಿದ್ದು ಕುತ್ತಟ್ಟು ಹೊಡೆದಿದ್ದು ಅವೆಂಕುಲ್ ಮಾಡಿ ಮಲ್ತಾತು ಚಟ್ನಿ ಮಲ್ತಿದ್ದು ಗಂಜಿ ಚಟ್ನಿ ಮಲ್ತಿದ್ದು ಕುಂಟಿನ ಕಾಲ ಅಂಚಾದ ದುಂಬು ಆಟಿ ಬಂಡ ಬಾರಿ ಬಂಗಗೆ ಇತ್ತೆ ಆಟದ ಏರ್ಲ ಬಂಗ ಬರ್ತದೆ ಅಪ್ಪಳ ಮಲ್ತು ದೀಪಿನಿ ಗಿರಂಗದ ಪೂರಿ ಮಲ್ತು ದೀಪಿನಿ ಬೋಳೆ ಬೇಕು ದೀಪಿನಿ ಪೂರ ಇತ್ತೇನೆ ಇತ್ತೆ ಮತ್ತೆ ದಾಳ ಇಚ್ಚಿ ಆಟದ ಕಾಲ ಪಂಡ ಅಂಚ ಒಣಗ್ತೇರಿ ಆಟದಾಲ ಇಜ್ಜಿ ಆಟದ ಈತೆ ಮಗಲ ಪೂರ ಒಣ ಸಾವೊಂದುಂಡು ಅಂಚನೆ ಅದ್ವಿಕಂತುಲೆ ನಿಗುಲಿತೆ ಮನಿ ಪಂದೆ ಕುಲ್ದುಲ್ಲ ಅಲ್ಲಿಗೆ ಏರ್ಲ ಬೊಡ್ಚಿಗೆ ಅಲ್ಲ ಮಮ್ಮಿ ಬುಡ್ದು ಪಂಡ್ ಮೀನು ಹೆಂಗೆ ಏರ್ಲ ಬೊಡ್ಚಿ ಪಂದು ಅಂಡ್ ಅಲ್ಲಿಗೆ ಒಂದು ಚೂರು ಶ್ರೇಯನೊಟ್ಟಿಗೆ ಹಾಪುಂಡು ಇತ್ತೆ ಶ್ರೇಯನೊಟ್ಟು ಪೂರ ಟ್ರೈ ಮಲ್ತೊಂದುಲ್ಲು ಅಂಚಿಂಚಿ ತೂ ಒಂದು ಇತ್ತೆ ಅಂಟಿನಗೆಲ್ಲ ಲೇಟ್ ಒಣಸ್ ಮಾತಿರ್ನ ಒಣಸಾಯ್ ಬೊಕ್ಕ ಅಂಟಿ ಒಣಸ್ ಮಲ್ತೊಂದುಲ್ಲೇರು
ಆರು ಮಾತಾಡಿದ ಹಿರಿಯನಾರ ಅಂಡಲ್ಲ ಮಾತ್ರೆಗ್ಲ ವಣಸ್ ಬಳಸದು ಬೊಕ್ಕಾರು ವಣಸ್ ಮಲ್ತೊಂದುಲ್ಲೇರು ಅಂಚೆ ನಾನು ಕೆಲವು ಫೋಟೋಸ್ ಗೇತಿನಲ್ಲ ನಿಗಲ್ನೊಟ್ಟು ಶೇರ್ ಮಲ್ತೊಂದುಲ್ಲೆ. ಎಂಕಲ್ನ ಗಾರ್ಡನ್ ಗ್ರೂಪ್ ದ ದೂರೊಡಿತ್ತಿನ ಮೆಂಬರ್ಸ್ ನಂಗುಲು ಪೂರ ಪಿದಾಳೊಂದುಲ್ಲೆರ್ ಅಗಲೆ ಟ್ರೈನ್ಡ್ ಪೋಡಾಪುಂಡು ಜ್ಯೋತಿ ಮಂಜು ಪೂರ ಅಗುಲು ಪಿದಾಡಿಯರು ಬರ್ಸಲ ಜೋರು ಬಾರೊಂದುಂಡು ಬೊಕ್ಕ ಟ್ರೈನ್ದ ಪ್ರಾಬ್ಲಮ್ ಆಪುಂಡು ಬಂದು ಪ್ರಜ್ಞೆಗ್ ಮಾತ್ರ ಪೋರೆಗ್ ಚುರ್ಲ ಮನಸ್ಸಿತ್ತುಜಿ ಮಾತೆರೆಗ್ಲ ಕೂಡ ಬಾಯ್ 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 ಬಂದು ಪಿರ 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 ಬರೊಂದಿತ್ತಲು. ಬಾಯ್ ಬಾಯ್ ಅಂಟಿ ಬೊಕ ರೇಖಾಗ್ಲ ಥ್ಯಾಂಕ್ಸ್ ಪನೋಡಾಪುಂಡು ಎಂಕುಲು ಮಾತಿರ್ಲ ಏರ್ನ ಇಲ್ಲಡ್ ಮಲ್ಪೆರ್ತುಲಿ ಆಗಲೇ ಒಂತೆ ಜಾಸ್ತಿ ಜವಾಬ್ದಾರಿ ಇಪ್ಪುಂಡು ಅಗುಲು ಪೊರ್ಲುಡು ಎಂಕಲಿಗೆ ಮಾತ್ರೆಗ್ಲ ಎಡ್ಡೆಡು ಒಂದು ಮಲ್ದೆ ನಂಚದು ಭಾರಿ ಖುಷಿ ಆತುಂಡು. ಎಂಕುಲು ಟೈಮ್ಡ್ ಪೂರ ಪ್ರೋಗ್ರಾಮ್ ಕರೆಕ್ಟ್ ಅದು ಮಲ್ದ ಚೂರು ಎಂಕಲಿಗೆ ಇಂಚ ಕುದೊಂದು ಪಾತಿರ್ ನಂಚ ಒಂಚೂರು ಟೈಮ್ ತಿಕ್ಕೊಂಡು ಬೊಕ ಮಾತಿರ್ಲ 10 ಗಂಟೆ ತುಂಬ ಪೂರ ರೆಡಿ ಆದು ಇಲ್ಲ ಪಿದಾಡ್ಲಕ್ಕ ಆತುಂಡು. ಬೊಕ ಒಂದು ಲಾಸ್ಟ್ ಎಂಕಲ್ ಪೂರ ಒರಿದಿನೇನು ಎರೆಗೆರೆಗೆ ಬೋರ್ಡವನ್ನು ಶೇರ್ ಮಲ್ತೊಂದಿತ್ತ ಅಂಚ ಎಂಕಲ್ ಓ ಫಂಕ್ಷನ್ ಮಲ್ತುಂಡಲ್ಲ ಎಡ್ಡೆಡ ಎಂಕಲ್ನ ಆತುಂಡು ಇದ ಮುಟ ಚೆನ್ನ ಎದುರುಗ್ಲಾವುಡು ನಿಗಲ್ನ ಪೂರಗಲ್ನ ಎಂಕಲಿಗೆ ಸಪೋರ್ಟ್ ಇಪ್ಪುಡು ಚೆನ್ನ ಒಂದು ವಿಡಿಯೋನು ಐನಾತ್ ಶೇರ್ ಮಲ್ಪಲೆ ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲೆ ಮಾತೆರೆಗ್ಲ ಬೊಕ ಏರ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲಾರ ಅಗುಲು ಪೂರ ಚಾನಲ್ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಐನಾತ್ ಎಡ್ಡೆಡ್ಡೆ ವಿಡಿಯೋ ಪಾಡ್ರೆ ಅನ್ನ ಟ್ರೈ ಮಲ್ಪೆ ನಿಗಲಿಟ್ಟುಗು. ಆಂಟಿ ಬಾಯ್ ಈ ಮೊಲ್ಲ ಜನ ತೆಗ್ದಿದ್ದ ಬಾಯ್ ಈಗೆಲ್ಲ ಪ್ರೋಗ್ರಾಮ್ ಪೂರ ಮುಗಿಂಡು ಆಟಿದ ಗಮ್ಮತ್ತದ ಅಂಚ ಇಂದು ವಿಡಿಯೋ ನಿಗೆಲ್ಲ ಈಗ ಇಷ್ಟ ಅಂಡು ಒಂಚೂರು ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏನು ಸಬ್ಸ್ಕ್ರೈಬ್ ಮಾಡ್ಜಾರಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.